ಸಭೆಗಳಲ್ಲಿ ಚಂದಗೋಪನ ನಿಲಯವು ದೂರದಲ್ಲಿ ಸಿಂಧು ಎನ್ನುವ ಗ್ರಾಮದ ಮಧ್ಯದಲ್ಲಿ. ನಮಸ್ಕಾರ ಸ್ವಾಮಿ. ಎನ್ನ ನಮಸ್ಕಾರ. ಗುರ್ತಾಂಡೆ? ಏರಿ? ಯಾನಕ್ಕೆ ಚಂದಗೋಪೆ. ಸಿಂಧು ಗ್ರಾಮಡಿ ಎನ್ನಾತನ ಮಲ್ಲನರಮ್ಮನಿ ಏರ್ಲಜ್ಜಿ. ಹ್ಮ್ ಹ್ಮ್ ಅಂಡ ತೆರಿನಕುಲು ಬಣ್ಣನ್ ಚಿತ್ರ ಒಂಜಿ ಪಾತೆರ. ಈಶ್ವರ ದೇವರನ ತರೆಟ್ಟು ಬಿಲ್ವ ಪತ್ರೆ, ನಾರಾಯಣ ದೇವರನ ತರೆಟ್ಟು ತುಳಸಿ ಪತ್ರೆ, ಎನ್ನ ತರೆಟ್ಟು ತಾಪತ್ರೆ. ತಾಪತ್ರೆ. ಮುಖ್ಯರ್ನೇ ಇಜ್ಜಿ ತಾಯಂದಕೇನು ಬರ. ದಾಯೆ? ನರಮಣಿಯಾಗ ಜೀವನ ರಡ್ಡು ಬೋಡು. ಒಂಜ ಕೈಟ್ ಕಾಸು ಬೋಡು. ಇಜ್ಜಿನ ಮೇಯ್ಟ್ ಮಾಸ ಬೋಡು. ಅವು ಅತ್ತ. ಎಕ್ಕಲೆಲಗೆ ಪೂಜಿ. ಇತರ ಅಡ್ಡಿಲಿಜ್ಜ? ರಡ್ಡುಲ ಇಜ್ಜಾಂದಕೇಂಡ ಉಂಡು. ಉಂಡಾಂದಕೇಂಡ ಇಜ್ಜಿ. ತಾಯಂದಕೇನು ಬರ. ದಾಯೆ? ಆ ಎನ್ನಡ ಬೋಡೈನಾಥ ಪದ್ದೈ ಬಂಗಾರ ಇಜ್ಜಾಂದಕೇಂಡ ಉಂಡು. ಇತ್ತಂದ ಖರ್ಚು ಮಲ್ಪಡು ನಂಡ ಬೀಗದ ಕೈ ಅಪ್ಪೆಡವು. ಖರ್ಚು ಮಲ್ಪರ ಗೊತ್ತಿಜ್ಜಿ. ಅಂದ ಅಂದ. ಆ ಯಾ. ಜೀವ ಇಜ್ಜಾಂದಕೇಂಡ ಉಂಡು. ಮಾಸ ಉಂಡಾಂದಕೇಂಡ ಪ್ರಶ್ನೆ. ದಾಯೆ? ಅವು ಮಾಸೋಡು ತೋರಾಯಿನ್ನ ಆತ ನೀರು ದಿಂಜಿದು ತೋರಾಯಿನ್ನ ಗೊತ್ತಾಗ್ತದೆ. ಅವೇ. ಎಂಚಿನನೇ ಇಪ್ಪಾಡು. ಸಿಂಧು ಗ್ರಾಮದ ಅಧಿಕಾರಿ ಅದು. ಓಲಗನು ಕೊರ್ತು ನನ್ ಚಿತ್ರ ಪೊರ್ತು. ಏರಿಯವು ನಮ್ಮ ಇಲ್ಲಡೆ ಬರ್ತಾರೆ. ಏಯ್, ಇದು ಗೊತ್ತಾಂಡ? ಏರಿ? ಇದು ನಮ್ಮನೆ. ನಮ್ಮನೆ? ನಮ್ಮನೆ. ನಮ್ಮನೆ ಅಂದ? ನಮ್ಮನೆ ಬಂದ ನಮ್ಮ ಕುಟುಂಬದ. ಅಂದ ದೂರ. ಸಂಬಂಧ ಸಂಬಂಧ. ದೂರದ ಕುಟುಂಬ. ದೂರದ ಕುಟುಂಬ ಅತ್ತು, ಮುಟ್ಟದ ಕುಟುಂಬ. ಅಂದ. ಕುಟುಂಬ ದೂರದ ಕುಟುಂಬ, ಮುಟ್ಟದ ಕುಟುಂಬ, ಕುಟುಂಬ ಬಂಡಿ ಹೊತ್ತ ಕುಟುಂಬ. ಅಂದ. ಎಂಜಿನಂದು ಕೇಂದ್ರ ನಮ್ಮ ಸಂಬಂಧದ. ಹಾ ಹಾ ಏರು ಗೊತ್ತಾಂಡ? ಏರಿ? ಒಂದು ಎನ್ನ ಬುಡೆದ್ದಿನ ಪಲಿ. ಅಂದ. ಅಂದಿ. ಬುಗದಾನೆ ಪಾತೆರ್ಪವನು. ಪಾತೆರ್ಪವರ ಬಂಡ ಸರಿತನ ಕಲ್ದ ಪಾತೆರ್ಪವಲಿ ಸರಿಜನ್ನ ಕಲ್ದ ಇಂಚಿ ಸಾವುನ ಪಾತೆರ್ಪ. ಸರಿಜ್ಜ. ಸರಿಜನ್ನ ಕಲ್ದ ಪಾತೆರ್ರೆ ಯಾನ ಜನ ಇನ್ನೊಬ್ಬರ ಬಲ್ತವಾಯಿನ ಮತ್ತೆ. ಅಂದ. ನಮ್ಮ ಲೆಕ್ಕ ಮರ್ಯಾದೆಗೆ ಬೋಡಾದ ನೆಕ್ಕಲು ಬದುಕೋಣ. ಛೇ. ಈರು ಪಂಡ ನಂಬಾಯರು ಬೇರೆ. ನಾನು ಮೂಜಿ ಪೊರ್ತು ನುಪ್ಪಾಳನ ಬಿಡುವೆ ಮರ್ಯಾದೆ ಬಿಡ. ಅವನ್ ಮರ್ಯಾದೆ ಗುಡ್ರೆ. ಮರ್ಯಾದೆ ಆ ನಮ್ಮನೆ ಮರ್ಯಾದೆ ಬಗ್ಗೆ ಬಾರಿ. ನೆಟ್ಟ ಪಾತೆರುಂದೇ ಒಂಜೆನ ನಮ್ಮ ತಯಾರು ಮಾಡ್ತೀವಿ. ಅಂದ. ಅಂದು. ನಮ್ಮ ಇಲ್ಲಲ್ಲಿ ಉಂಡು. ಇಂಚಿ ನೆಟ್ಟ ಪಾತೆರ. ಉಂಡು ಉಂಡು ಅಂಡ. ಉಂಡು ಬಂಡ ಎನ್ನ ಅಪ್ಪೆ. ಹಾ ಹಾ ಆರೆಗೆ ಬೇಟೆಯಲ್ಲ ಪಾತೆರೆ. ಇಂಚಿನ ಕಲ್ದ ಮಾತ್ರ ಪಾತೆರು. ಹಾ ಹಾ ತಾಯ ಬಲ್ಲೆಗೆ ಖಡಕ್ಕದ ಉತ್ತರ ಕೊರಡು ನನ್ನ ಎನ್ನ ಅಪ್ಪೆ ಅವು. ಹಾ ಹಾ ಐಕು ಬೋಡ. ಅಮ್ಮ ವಾಮ ಅಮ್ಮ. ಎಲ್ಲಿರ ನಿನ್ನ ತೊಂಡೆ ಕೊಟ್ಟಿಲ್ಲ ಏತು ಗೊತ್ತಿಲ್ಲ. ಅಮ್ಮ. ಯಮೆ ಯಮೆ ನಿನ್ನನ್ನು ಕೊನೆಯರೆ ಯಮೆ. ಯಮೆ ಅಮ್ಮ. ಏತು ಗೊತ್ತಿಲ್ಲ ಸಮ ನಿಂಗೆ ಮೂರು ಜಗಲುಗಳೊಂದು ಬೊಬ್ಬೆ ಬಾಜಿ ದಾನೆ ದಾನೆ ನಿನಗೆ. ಅತ್ತಮ್ಮ. ಈ ಏನ ಅಂಚೆ ಚಲ್ಲ ಮಾಡ್ತಾರೆ ಅಲ್ಲಿ ಮಾತಾಡ್ನೆ ತೋರು. ಹೌದಾನೆ? ಯಾರು ಯಜಮಾನ್ಯ ಅಂತ ಇಲ್ಲ. ಯಜಮಾನ್ಯ ಈ ತರ್ಕೊಲ್ ಮೂಲ ಉಂಡಮ್ಮ ಅವ ಯಜಮಾನ್ಯ. ಕರ್ಕೊಳ್ಳು ಒಂಜಿ ದಿನ ತಿಕ್ಕ ಕಲೆಂಬುಡು ಒಂದು ಜೀವ. ತಾನೇ ತೊಂಡೆ ಬಿಚ್ಚಾವಣಿ. ಅಮ್ಮ. ಒಂದು ನಮ್ಮ ಇಲ್ಲಲು ಏಪಲದ ಲೆಕ್ಕನೆ ಯಾನ ಬೆಂಜನ ಉಂಡುದು. ಪಿದಾಯಿ ಬತ್ತ ಕುಲ್ಲಂತೆ. ಬೆಂಜನ. ಬೆಂಜನ ಉಂಡುದು ಅವು. ತಿನ್ನು ಎಂಜಿನ ತಿಂದು ಸೈಲೆಂಟ್. ನೀರು ಎಲ್ಲೇ ಮಲ್ಪುವರು. ಆಂಡ್ ಎಂಜಿನ ಒಂಜಿ ತಿಂದೆ. ತಿಂದದ ಪಿದಾಯಿ ಬತ್ತ ಜಗಲ್ದು ಕುಲ್ಲೊಂದಿತ್ತೆ. ಕುಳ್ಳುನಾಗ ಬಾರಿ ವಿಶೇಷ ತಮ್ಮ. ಎನ್ನ ಕೈ ತೋಲೆಗೆ. ಐನು ಎಂಚಿನಂಬೆ ತೀತ್ ಮಲ್ಲ ಮಗ್ಯಾನೆಟ ಇನ್ನು ತೂವೊಂದುಲ್ಲೆ. ಎಲ್ಲಿರ್ದೆ ತೂವೊಂದುಲ್ಲೆ. ಅವು ನಿನ್ನ ಬೆರೆಲ ಆತ ಬೆದ್ರ ಉಂಡೆಲ್ದ ಗೆಲ್ಲ ಅಂದ್ ಗೊತ್ತಾಗ. ಎನ್ನ ಬೆರೆಲ್ ತೂಲೆ ಬನ್ನತ್ತು. ಎನ್ನ ಬೆರೆಲ್ದ ಕೊಡಿ ಇಟ್ಟು ಎಂಜಿನುಂಟು. ಐನು ತಾತೆಂಗ್ ತೂಪು ನಂಬೆ. ಬೆರೆಲ್ದ ಕೊಡಿ ಉಪ್ಪುನು ಉಗುರು. ಉಗುರು. ಆ ಉಗುರಾಂಡಲ ಮಲ್ಲತ್ತು ಬುಡು. ಆ ಉಗುರುದೌಲ ಇಪ್ಪುನ ಮಣ್ಣನ್ನು ರಟ್ಟು ಜನಕ್ಕೆ ಎನ್ಮ ದಿನತ ಬೇಲೆ ಉಂಟು ಗೊತ್ತುಂಡ ದೆಪ್ಪರೆ. ಚಕ್ಕೆ ಎನ್ನ ಉಗುರುದೊಲ ಇತ್ತಿನ ಮಣ್ಣು ತೂಲೆ ಎಂದು ಮಣ್ಣನೆ ಇಂಚ ದಿಷ್ಟಿ ಪಾಸ ತೂಳೆ. ಓಲು ದಿಷ್ಟಿ. ಇಂದೇ ಇಂದೇ ಇಂದೇ. ಏನವಾರಾಧಿನಿ ಬಂದೆಯ ಮನೆಗೆ ಏನವ್ವಾರಾಧಿನಿ ಬಂದೆಯ ಮನೆಗೆ ಮಾಲಿನಿ Rama ಒಂದು ಏರಿ ರಾಧೆ ಓ ದೇವರೇ ದಾದಾ ಇದನ್ನೇ ನೆನಪಂದೆ ಬತ್ತಿದೆ ಕರಿಯರೆ ಬಲ್ಲಿತ್ತು ನಾ ಆ ಮನ್ನದಿಲ್ಲಡದಲ್ಲ ಹೇಳಿಕೆ ಕೊರತು ಬಾರೋಡು ತಲೈತಿ ಬತ್ತತ್ತ ಯಾನ್ ಪನ್ನಿನಿ ಅಂಚಾತ್ತೆ ಏತು ಸಮಯ ಅಂದ್ರೆ ನಿನ್ನ ತೂವಂದೆ ಇಂಚೊಲ್ಲ ಮಗ ಯಾನು ಸೌಖ್ಯ ದೊಂಬುಗು ಪುರಾ ಮೋನೆ ಬೇಕಾಗ್ತದೆ ಬಚ್ಚಿದಲಿಕ್ಕೆ ಬಚ್ಚಿದಿತ್ತೇನೆ ಅಂದ ಮಾತ ಇಲ್ಲ ಈರ್ಲ ಒರೊರ ಎಂಚಿನ ಮರಲು ಬಾತಿರ್ಲಿ ದಾದಂಬ ಪಚ್ಚುನ ಇಟ್ಟ ಬುಡಿಯರ್ನ ಗಂಟೆ ಗಟ್ಲೆ ನಲಿಪುಂಡು ಅಂದ ನಲಿಪಾಡುಂಬೆ ನಲಿತ್ನಾಥ್ ಎಡ್ಡ ಏರಾವು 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 ಏರಂದು ಅಂದಾಜು ಆಪುಜ ನಿಕ್ ಪಂಡು ದಾದ ಏರಾವು ಏರಾವು ನಿಜ ಏರಾವು ಏರಾವು ಇಬೇನೆ ನಿನ್ನ ಮುಸುಟುದು ಬಿನ್ನೆರಡು ಎಂಚ ಪಾತೆರೊಂದು ಗೊತ್ತಿದ್ದೆ ಆಗ ನೀವು ಪಂಡ್ಲೆಕ ಇಲ್ಲ ಮಾತ್ರ ಇಂಚೊಲ್ಲೆರಪ್ಪ ಪಾತೆರ್ಲ ಸೌಖ್ಯ ಅಂದ ಅಂದೆ ಇಂದು ಆರೆ ನಿನ್ನ ಅಮ್ಮೇರು ಮಾಮಿ ಎನ್ನ ಅಮ್ಮಿನಗೆ ಏಪ ತುಂಡಲ ಇರ್ನನೇ ಸುದ್ದಿ ಅಂದ ಇರ್ನ ವಿಷಯನೇ ಪಾತೆರ ಉಪ್ಪು ನಾನು ಏಪ ಅಂದೆ ಅಯ್ಯೋ ದೇವರೇ ಅರ್ನೊಂಜ ಅವಸ್ಥೆ ತುಂಡ ಓಟೇ ಪೋನಗಲ್ಲ ಎನ್ನ ಒಟ್ಟಿಗೆ ಇಪ್ಪೇನಿ ಅಂದ ಒಟ್ಟಿಗೆ ಒಂಜಿ ಅಡಿಗೆ ಮಲ್ಪರೆ ಪೋನಾಗ ಪಿರಾವುಡೇ ಬಟ್ಟಲ್ ಬಾತು ಒಂದು ಬರ್ಪು ಆಂಡ ದಿಕ್ಕೆಲ್ಗ ಸೂ ಮಲ್ಪರೆ ಪೋನಾಗ ದಿಕ್ಕೆಲ್ದ ಕೈ ತಡೆಗ್ಲ ಬರ್ಪು ದಿಕ್ಕೆಲ್ಗೆ ಇನ್ನೊಟ್ಟಿಗೆ ಒಟ್ಟಿಗೆ ಎಂಗ್ಲ ಆತಿ ಎಡ್ಡೆಡಿತ್ತ ಗೊತ್ತುಂಡ ಸೂ ಮಲ್ಪುನಾಗ ಆಮೇಲೆ ದಿಕ್ಕೆಲ್ ಕಣಕ್ ಮಾತಾ ತಿಪ್ಪೇದಿ ಆತಿ ಎಡ್ಡೆ ಎಂಕಿ ನೀ ಒಂಜಿ ನಿಗಾಂತಾಳಮ್ಮ ದಾದಂಬೆ ಎನ್ನ ಅಮ್ಮೇರು ಗಟ್ಟೋ ಬೋಯ್ನಾರು ದಾಯ ಬತ್ತಿಜೇರಿಂದು ದಾದವು ಬೊಕ್ಕ ಅಲ್ಲಮ್ಮೇರು ಇರ್ನ ಬಿರೌಡು ಬತ್ತೇರ್ನ ಎನ್ನಮ್ಮೇರೆಗೆ ಬಲ್ಲದೆ ತೊನ್ನ ತಂದೆ ಬೇತೆ ಸಾಧ್ಯ ಉಂಡಮ್ಮ ಅಂಚಾಲಂಬೆ ಬೊಕ್ಕ ಅರ್ಥ ತಾದೆಕಲ ಮಾತೆಕಲ ಒಂಜೆ ಆಪುಣ ಕಂಗುಗಳ ತಾರೆಗಳ ಒಂಜೆ ದಾಲೆ ಆಪುಣ ಎಂಜಿನದಿ ಎಡ್ಡಪ್ಪು ಒಂಜಿ ಅಣ್ಣನ ಒಂಜಿ ಮೆಗ್ಗೆನ ಒಂಜಿ ಸ್ವಭಾವ ಏಪ ತುಂಡಲ ಇರ್ನನೇ ವಿಷಯ ಬೇತೆ ಸುದ್ದಿ ಐತೆ ಅಂದ ಅಂದ ಆವಡಪ್ಪ ಎಂಕುಲು ಅಂಚೆ ಇತ್ತ ಬಾರಿ ಎಂಡ ಪಂಡ ಬಾರಿ ಎಡ್ಡಪ್ಪ ಅಂದ ಅಂದ ಬೊಕ್ಕ ಮತ್ತೆ ಸೌಖ್ಯ ಆತ ಮಗ ಆತೆರ್ಲ ಸೌಖ್ಯ ಇದ್ದ ಬರ್ಪೇರೆ ಇದೆ ಮುಟ್ಟ ಕೇನ್ನ ಕ್ರಮ ನಿಕ್ಕೆನ ಗೊತ್ತು ಎಂಚಿನ ಕೇನ್ನ ಕ್ರಮ ತಲೆ ಕಣಕ್ಕೆ ನಡು ಸೌಖ್ಯ ಇದ್ದನ್ನಕ್ಲು ಎತ್ತೋ ಒಂದಿಪ್ಪಿ ಲಕ್ಕದ ಬರ್ತ ಮೂಲೆ ಮಾಮಿ ಇಲ್ಲಡೆ ಬರ್ತದೆ ಬಿನ್ನೆರಡು ಪಾತಿರು ಬಿನ್ನೆರಡ ಎಂಚ ಪಾತಿರುಡು ಗೊತ್ತು ಏತು ಸರ್ತಿ ಅರ್ಥ ಪುಣ್ಯ ಗೊತ್ತುಂಡ ಯಾಕೆ ನಾಟುದೆ ಬರ್ತದೆ ಈತ ಪೊತ್ತಾಂಡ ಆ ಚಂದ್ರವಲ್ಲ ಓ ಆಲ ಇದು ನಂಬೆ ಓ ಎಂಜಿ ನಂಬೆ ಫೇರ್ ಮಾಡಿದೆ ಲೆಕ್ಕ ಪೂರ ಎದುರು ಬಲ್ಲ ದಾನೆ ಅಲ್ಲ ಅಲ್ಲಿ ಕೇನ್ನತ್ತ ದಾನೆಗೆ ತಂಗಡಿ ಒಲ್ಲ ಅಲ್ಲಂತೆ ಅಂಗಡಿ ತಂಗಡಿ ಬೇ ತಂಗಡಿ ಹಾ ಆತ ಮೋಕೆಡ್ ಬೈದಿನಿ ತಂಗಡಿನ ತುವರ್ನೇ ಬೈದಿನಿ ಐಕಂದೆ ಬರ್ತೀನಿ ತಂಗಡಿನ ತುವಡಿಗೆ ಹಾ ಐಕೆ ಲೆಪ್ಪು ಅಲ್ಲ ಬೇರೇನು ತಂಗಡಿ ಲೆಪ್ಪಲೆ ಲೆಪ್ಪಲೆ ಈರೇನತ್ತ ಎಲ್ಲ ಪಾತೆರ ಅಪ್ಪಗಿತ್ತ ಅಲ್ಲ ಪಾತೆರನ್ನೇ ಅಂದ ಓಲಲ್ ಹೊರಲಿ ನಿಕ್ಕಲ ಪೇಜರ್ ಆಪುಂಡ ಗತ ಇಂದದೆ ಚಂದಾಲಿ ಓ ಚಂದ್ರಾಲಿ ಮಾಮಿ ಲೆತ್ತರೆ ನಾನು ಓಡೆ ಕೊಡೇನೆ ಕಂಡನೆ ಕಂಡನೆ ಬಂದೆ ದೇವರೇ ಹಾ ದೇವರೇ ಮೂಲಿ ಪುನಗ ಉಲೆಕ್ಕುಲು ಬರಬೇಕು ಆದಂಬೆ ಬರಬನ್ನಿ ಅಲ್ಲಿ ಎಲ್ಲ ಬುಡಜ್ಜಿ ಅಂದ ಅವೇ ಬತ್ತದಿನಿ ಓಡೆ ಅಲ್ಲಿ ಅಲ್ಲಿ ಯಾನ್ ಯಾನ್ ಎನ್ನ ಬುಡಜ್ಜಿಗೆ ಯಾನ್ ನೇರೋಲಿ ಹಾ ಬರಬನ್ನಿ ಇಂಚಿ ಹಾ ಅಲ್ಲ ಅಕ್ಕಂದು ಹೊರ ಬೈದಿನಿ ಅಲ್ಲ ರಡ್ಡು ಬಜ್ಜೆ ಅದೇ ಹಾ ಒಂಜಿ ರಡ್ಡು ಯಾವ ಒಂದು ಹಾ ತೂವಾಡು ಪಾಡು ಎಂಜಿನ ತೂವಾಡು ಪಾಡು ಅಲ್ಲಿಗೆ ಪಾತ್ರ ವಚ್ಚ ಪಾತ್ರ ಬೊಕ ಲೆಪ್ಪಿಂಚಿ ರಡ್ಡು ಬಜ್ಜೆ ಪಾಡು ಯಾವ ಹಾ ಪಾತ್ರ ಪೋ ಎಂಜಿನ ಮುಲ್ತದಾಗ ಎಂಜ ಪಾತ್ರನು ಎದುರು ಲೆಪ್ಪಿಂದ ಬಲ ಮಾಡಾಯ್ತು ಅಕ್ಕ ಅಕ್ಕ ನಾಗವೇಳಿಯು ಬಂದಕ್ಕಲ ಬದುಕಿ ಬೇಗದೊಳರೆಗಿಳು ಪರಸಿದಳ ಆಕಿ ಮಾಮಿ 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 ನಿಮ್ಮ ಅಪ್ಪ ಆನೊಂಜಿ ತಾಯಿ ಅಪ್ಪ ಆನ್ ತಾಯಿ ಪುಣ್ಯಗು ಅಕ್ಕ ಅಕ್ಕ ಅವಳೇ ಉಂಟು ಮರ ಬರೋರ್ಚಿ ಈ ತರ್ಕದ ಬರ್ತದಲ್ಲ ಒಂಜೆ ಕೇಳ್ಕೊಳಲ್ಲ ಒಂಜೆ ಅಕ್ಕ ಅದು ಬತ್ತರಿ ಅತ್ತ ಅಂದೆಯ ಮನಸ್ಸಿಗೆ ಭಾರಿ ಸಂತೋಷ ಅಂತ ಎಂಕಲ್ ಅಂಚಿನಿ ಭಾರಿ ಬತ್ತೇರತ್ತ ಬತ್ತೀರಿ ಲಿಪ್ಪು ಯಾನೇ ಕಡಪುದು ಗೊರ್ನಿ ಈ ಕಡಪುಂಡಂಚಿನ ಬಿರಿಯಾನಿ ಭಕ್ತ ನಿಕ್ಕೇನು ನೆನಪಾಪುಜಿ ದಾಳಿಜಿ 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 ಬತ್ತರತ್ತ ಕೇಳ ಅಕ್ಕ ಬತ್ತಲ್ಲ ಬಂಡ ಎಂತ ಬತ್ತನಿ ಅದು ಅತ್ತ ಅಂಚತ್ತು ಬೊಕ ತಂಗಡಿನ ತೋಳೊಂದು ಬತ್ತರತ್ತ ಅಕ್ಕ ಬತ್ತತ್ತ ಅಂದಿಯ ಮನಸ್ಸಿಗೆ ದಿಂಜ ಸಂತೋಷ ಎಂಕಲ ನಿನ್ನ ತೂವಡು ತೂವಡು ಒಂದು ಏಪಾಡು ದಿಂಚ ಕಾತೊಂದಿತ್ತೆ ಎಂಕಲ ಇರೇನು ತೂವಡು ತೂವಡು ಏಪಾಡು ಸಿಗಲ್ಲ ಎಂಚಿನ ತೂಪುನ ಆತರ ಡಾಕಲೆ ಎಂಚುಲಿ ಎಂಚ ತೋಜು ನಿಕ್ಕಿಯಾನು ತುಯ್ಯರೆಡ್ಡೆ ಬುಡ್ಕನೆ ಬುಡ್ಕನೆ ಉಲ್ಲ ಅಂಚೆನುಲ್ಲ ఒక ಮೊದಲ ಮಾತೇಳಿ ಎಂಚ ಅಂದಾಕ ಬತ್ತ ಅಂದ್ಯ 4 ದಿನ ಕುಳಿತು ಪೋಡವ ಇದ್ದೆ 4 ದಿನ ಹೊರ ಕುಳಿತ ತೆರಳಲು ಬೇಕಮ್ಮ ಸಂಜೆಗೆ ಮನೆಗೆ ತ್ವರಿತದಿ ಬೌದಿಲು ಬಹುಜೋಕೆಯೊಳಗೆ ಆ ಎಚ್ಚಿ ಬಿಡ್ತಿ 4 ದಿನ ಆಪುನೆ ಇಜ್ಜಿ ಎನ್ನವಡಿ ಯಾರು ಪಂತನೇ ಇಜ್ಜಿ ಇಂಚ ಪೋದು ಬರ್ಪೇ ಬಂಡೆ ಆಯ್ಕೆ ಬೊಕ್ಕ ಪೋದು ಬಂಡ ಸಾಧ್ಯ ಉಂಟಾ ನಿನ್ನನ್ನು ತೂವಡು ಬಂದಿನ ಆಸೆ ಒಂದು ಓ ಬಲ್ತೊಂದು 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 ಬರ್ತಾನೆ ನನ್ನ ನಿಧಾನ ಪೋಣ ನಿನ್ನನ್ನು ತೂದಾಡಿ ಎಂಚೊಲ್ಲ ಬಂದು ತೆರಿದಾಡಿ ಯಾರು ಹೋಗು ನಾನು ಈ ಕುಲುದನ ಎರಡ ಪನ್ಪೋಣ ನಿಂಗೊತ್ತು ಒಂಜಿ 4 ದಿನ ಕುಳಿದು ಪೋಲ ತಗದಂಗಡಿ ಒಟ್ಟುಗ ತಿಂಜ ಪಾತ್ರೆ ಬಂದು ಅವ್ವೆ ಅಲ್ಲಿಗೆ ಅಮ್ಮಸನ ಕೊಟ್ಟು ಅಂದದೆ ಇದಾದ ಈ ಮರತ ಮುದ್ದೆಲ್ಗೆ ಬೈದಿನ ಈ ಬೈದಿನಿ ಇಲ್ಲಡೆ ಗೊತ್ತು ದಾದಾ ಚೇವದ ಮುದ್ದೆಲ್ಗೆ ಕಂಗಿನ ಕಂಜಿನ ಕಟ್ಟದ ಬೈದಾನ ಆತ ನಮ್ಮ ಸರ ಬರ್ಪಿನೇ ಅಪೂರ್ಪ ಒಂಜಿ 4 ದಿನ ಒಂಜಿ ವಾರ ಕುಲ್ಲುದು ಬಾರ ಉಲ್ಲೆಗಂದು ನಾನೊಂದು ದಿನ ನಾನೊಂದು ದಿನ ಬರೋಲಿ ಇನಿ ಅದು ಕಂಡರಿಡ ಬಂತಿ ಜೀವಿ ನಾನೊಂದು ದಿನ ಬಂತೀನಿ ಏರಿ ಓ ಏರ್ನಡೆ ಬೈದಿನಿ ಆಮಿ ಆಮಿ ನಡೆತಾ ಈರ ಪನೊಂದುಲ್ಲಲು ಪನೊಂದುಲ್ಲರು ಚಂದ್ರಾವಳಿ ಪನೊಂದುಲ್ಲ ಕುಲ್ಲೋರಿ ಪನ್ಪುನಕ್ಕಲು ಪಂಡ ಓಲ ಮನಸ್ಸು ಮನ್ಪುಲಿ ಇದು ಇಲ್ಲದ ಯಜಮಾನಿನೇ ದಾಲಾಮನೆ ಪೂಜೆ ಹೇಗೆ ತೆರೀಂಡ ಗೊತ್ತಾಯ್ತಿದೆ ಯಾನಿಗೆ ಪಂಡ ಯಾರು ಜಿಂದೆ ಪನ್ಪುನಕ್ಕಲೇ ಪಂಡ ಇಲ್ಲ ನಾನು ಮಗೆ ಉಪ್ಪುನೆ ಆ ಯಜಮಾನಿ ಎಂದೆ ಆಯ ಯಜಮಾನಿ ಮಾತ್ರ ಮಗ ಬಾಕಿದ ಪುರ ಯಾನೆ ಅವು ದಾದೇ ಕವು ಆನಂಜ ಒಂದು ಪುನಾರ ನೋಡ ಆರೆ ಪನ ಇಂದಂಬೆ ಓ ಲಕಲ್ ಲಕಲ್ ಎನ್ನಾಟಿಗೆ ಜೆಪ್ಪರಲ ಬುಡು ಪೂಜೆ ಅಲ್ಲ ಅಲ್ಲ ಅಪೂರ್ಪ ಬೈದೊಲ್ಲಕ್ಕ ಅಲ್ಲಿ ಉಂತರ ಪನ್ ನಮ್ಮ ಇಲ್ಲಡೆ ಬಿನ್ನೆರತ್ತ ಬೈದಿನಿ ಆಗಲೇ ಎಡ್ಡೆಡು ಪಾತ್ರೆ 4 ದಿನ ಉಂಟು ನೆನ್ಪನು ಯಾನು ಪಂಡೆ ಪಂಪಿನಾಗಲು ಬರುಂಡು ಬಂಡೆ ಈತ ಯಜಮಾನ್ಯ ಅತ್ತ ನಿಖಿಲಗೆ ಇತ್ತ ಗೊತ್ತಾ ಇನ್ನ ಎನ್ನ ಕಾರ್ಮಿಕ ನಾನು ಮಾರ ಅತಿಗಮ್ಮ ಬೊಕ್ಕ ಬೊಕ್ಕ ಸೌಖ್ಯ ಸೌಖ್ಯನಾ ಏಪಾತೀನಿ ನನ್ನ ಕಣ್ಣು ತೋಜಿದಿದ್ದೆ ಕಣ್ಣಾಗ ಮನಿಪ್ಪಂದೆ ಕುಲೊಂದಿತ್ತಾರೆ ಕೇನ್ನ ಕ್ರಮ ಆಯ್ತು ಆತಿ ಏಪಾತೀನಿ ಚೂರು ಕೊಡ್ತಾ ಇದ್ದ ಬರ್ತೇನ ಏಪ ಬೋಪುನಿ ಯಾರು ಎಂಚ ಪಾತಿರೋಡು ಎರಡು ಅನ್ ಗೊತ್ತು ಎಂಗಿನಂಬೆ ಬತ್ತನಾಗಲ್ದ ಬತ್ತಿನ ತೋರ್ತಗು ಬೋಪುನಿ ಏಪ ಅಂತ ಕೇಳ ಬತ್ತನ ಏಪ ಅಂತ ಕೇಳ ಯಾನು ನನ್ನ ಕೂಡ ಏರು ಪೋಪನ ಪೋಪನ ಏಪ ಅಂತ ಕೇನ್ ಬೇರಿಂದ ಕಾಪುಂದಾಯಿ ಪಂಡದ ಬುಡ್ನಿ ಅದೇ ಅಂಚ ಪಾತಿರ ಬಲ್ಲಿ ಇತ್ತು ತೋಜಿ 4 ದಿನ ಉಂಟು ಪೋಲೆ ಅಂತ ಬನ್ ಅವ ಮನಸ್ಸಿತ್ತಂಡ ಪುರುಷೊತ್ತಿತ್ತಂಡ ಉಂತೋಳಿಂದ ತೋಜಿಂಡ ಅಂಜಿ 4 ದಿನ ನಾ ಪೊಂಜೋ ಬಂಡು 4 ದಿನಕ್ಕೆ ಅರಿ ಖಾಲಿ ಆಪುಂಡು ರಡ್ಡು ದಿನ ಉಂತದು ಪೋಲೆ ಉಂತಿನ ಮನಸ್ಸಿತ್ತನಕ್ಕೆಲ್ಲ ಬಲ್ತೊಂದು ಪೋವೆ ಇಂಚ ಇಂಚ ಪಾತ್ರೆ ನೇರಲ್ಲ ಉಂತೇರಂಬೆ ಉಂತುಂಡ ಉಂತೊಲಿ ಮನಸ್ಸಿತ್ತನ 4 ದಿನ ಅರಿ ಮುಕ್ಕಿಂಡು ಅರಿ ಈ ಕೊಣತ್ತು ಮಾಡ್ನಾಣ ಇಲ್ಲ ಮತ್ತೆ ಇಲ್ಲ ಯಜಮಾನ ಯಜಮಾನ ಒಂದು ಇಲ್ಲ ಕುಲಂಡ ಆಪುಂಡ ಕೊಣತ್ತು ಮಾಡೋಡ್ಚ ನಿನ್ನ ಅಮ್ಮೆ ಕೊಣಪೇನೆ ಎಲ್ಲ ಅಮ್ಮೆ ಕೊಣಪೇನೆ ಇಲ್ಲದ ಯಜಮಾನಿ ಯಾನು ಐಕೆ ಬಲಸುನಾಲಿ ಯಾನು ಕುಂತರಾನೆ ಎಡ್ಡೆಡು ಹೋ ಏಪ ಹೋಗು ನಿನ್ಗೆ ಹೋ ಇತ್ತೆ ಬಣ್ಣ ಬಣ್ಣ ಸರಿ ಬಾ ನೋಡ ಸರಿ ಬಣ್ಣ ಒಂದು ಇತ್ತ ಉಂತರ ಆಪುಣ್ಯ ಇಜ್ಜ ಆಪುನೇ ಇಜ್ಜಿ ತಾನೇ ಆಯ್ತಾ ಆತ ಮಲ್ಲ ವಿಷಯ ಎಂಜಿನ ಕಾರಣ ಉಂಟು ಎಂಜಿನ ಕಾರಣ ಎನ್ನ ಕಂಡೆ ನೀನು ಅರೆ ಗಳಿಗೆ ಬುಡ್ದು ಕುಲ್ದಿನ ಅಲ್ಲಿ ಅನತ್ತಿ ಓ ಅಂಚನಾ ಪ್ರೀತನ ಬಿಟ್ಟಿರಲಾರೆಯ ನೀರೇ ಆತನ ತಾತಳಿಗೆ ನಾನೇ ಚದುರೇ ಪ್ರೀತನ ಬಿಟ್ಟಿರಲಾರೆಯ ನೀರೇ ಅಪಗ ನನ್ನ ನಿಕ್ಕ ಒಂಜಿ ಗಲಿಗೆಲ ನಿನ್ನ ಕಣ್ಣನಿಯನ್ನು ಬುಡ್ದು ಆಪುನೇ ಆಪುಣ್ಯ ಇಜ್ಜ ಮೂಜಿ ಮೂಜಿ ಬಾತಾರಗಳ ಆಪುಜ 333 ಕ್ಲಾಪುಜ ಅಪಗ ನನ್ನ ಕಡೆಗೆ ಒಂಜಿ ಬಾತಾರ ಉಂಟು ಇನ್ನಿ ಕತ್ತಲೆದ ಮಟ್ಟಿಗೆ ನಿನ್ನ ಕಣ್ಣನಿಯನ್ನ ಬದಲಾಗಿ ಏನು ಸುರಿದೆಯೋ ಎಲತ್ತಾವ ಏನು ಸುರಿದೆಯೋ ಏನು ಸುರಿದೆಯ ಇನ್ನೊಮ್ಮೆ ನುಡಿಯದ ನಾನು ಕೇಳುವೆನೆಂದಳು ಕ್ರೋಧದೋಳಿ ದಾದ ಬಂಡಯ ದಾದ ಬಂಡ ನಾಚಿಗೆಟ್ಟಿನಾಯ ಮಾನ ಬಿಟ್ಟನಾಯ ಮರ್ಯಾದೆ ಕಟ್ಟಿನಾಯ ಅದೇ ಒಂದ ಒಂದೊಳ್ಳೆ ಅಂಜಪುರ ನೆರಡ ಕೇಂದ್ರದಲ್ಲಿ ನೆರಡಲಿಕ್ಕೆ ಬೇಜಾರುಗಳು ನೇರ್ಕೊಂಡು ನಿಕ್ಕ ಈ ಪಾತ್ರೆ ಈ ನಾಯಿ ತಲಕ ಕೊರತೀನಿ ನಿಕ್ಕು ಪಂಡದ ದಾದ ಸುಣ್ಣ ಓ ಅತ್ತೆಯವರೇ ನಿಮಗೆ ಈ ಮಾತುಗಳರ್ಥ ಆಯ್ತು ಮಗೆಯ ಇತ್ತ ಕೆಳವ ನಿನ್ನನ್ನು ಜಾತ್ರೆಳಿದ ಮಾತು ಚಿತ್ತಕ್ಕೆ ಹಿತವೇ ಬೇಳು. ಓ ಮಾಮಿ ಆಗ ಭಾಷೆ ಚಂದನಾಗಿ ನೆನಪುಣತ್ತು ದಾದ ಮಲ್ತೆ ಮಗ ಬೆಚ್ಚರ ಪಂಗಿಲ ಏತೆ ಅದು ಕಿಂಗಿಲ ಮಾಡು ಇರು ಇರು ಮಾತ್ರ ಯಾನ್ ದಾದ ಮಲ್ತೆ ಬಾಲಿ ಬಾಲಿ ಜೋಕ್ಲನ್ ಗುಟ್ಟಣ ಯಾವುದು ಯಾವ್ದು? ಐಕ್ಲಗೆ ಸಂಸ್ಕಾರ ಬಂದು ಕೊರಡು ಕೊರಡಿ. ಸಂಸ್ಕಾರ ಬಂದು ಕೊರಂದಿನ ಇವಾಗ ಪಂಡಿತ ದಾದ ಸುಖ ಸಮವೇನೇ ಅಕ್ಕ ನಿನ್ನ ಮೈದುನನಿಂದ ಭ್ರಮೆಯ ಮಾತುಗಳ ಮುನ್ನ ಅಮಮ ಸಬಾಸು ನೀ ಘನ ಪುರುಷ ಸಾಕು ನಮ್ಮ ನಿನ್ನ ಮನೆಗೆ ಇಲ್ಲಿ. ನಿನ್ನನ್ನು ಕೊಡು ನಿನ್ನನ್ನು ಮಾತ್ರ ಬಂದ ಉದ್ದೇಶ ಇರೋದು ಬರ್ತನಂತಿನ ಎಂಕ ಆಂಡತ್ತ ಎನ್ನ ಮಾನ ಮರ್ಯಾದೆ ಹೋಗಲ ಕಡಿನ ಕಂಗಡಿ ಪಾತರಿ ಎತ್ತ ಬಿಸಿಲು ಬರ್ಪುಂದಾನೆ ಬಿಸಿಲು ಬರೋ ನಿಂಗೆ ಜೀವ ಉಂಟು ಒಂದು ಸಮಾಧಾನ ಬರ್ತದೆ ಹೆಚ್ಚಿನ ನಿನ್ನ ಕಂಡನಿ ಬಂದ ಪಾತರಿ ಗೊತ್ತಾಗುತ್ತೆ ಇಂತ ಪಣ್ಣೆ ನೀರು ನಿನ್ನ ಕಂಡನಿ ಎನ್ನ ಕಣ್ಣು ನೆಂಚ ನನಗೆ ಬಂದಾವಡ ಐಕು ಅಂತ ಬಂಡೆ ಮನೆ ಬಂದು ಹುಲ್ಲಡೆಯ ಆರು ಪನ್ನೆ ಪಾತ್ರದ ಅರ್ಥ ಅರಿಕೆ ಎಂಡ ಪಿರ ಗೊತ್ತು ಬಂದು ಓಹೋ ಅಂಚದ ಈ ಬಿಸಿಲು ಮಲ್ಪಡ ಬಿಸಿಲು ಮಲ್ಪಡ ಹೊರ ಕುಲ್ಲು ಯಾ ಕಾರ್ ಬದುಕೇನು ಕಾರ್ ಯಾರ್ ತಮ್ಮಯ್ಯ ಬಿಸಿಲು ಮಲ್ಪಡ ನಾನು ಬಂದು ಮಾಡ ಆತ್ಯರೆ ಜಾಯ ಬಂಡೆಯಿಂದ ಮಾತೆಲ್ಲ ಬಂಡೆ ಸೇರಿದ್ರು ಸಿಟ್ಟು ಶಾಂತವ ಮಾಡಿ ಬಿಡು ಮನದ ಧರ್ಮ ಇಷ್ಟು ನಿರ್ದಯದೊಳಗೆ ತ್ಯಜಿಸುವರೇ ನಮ್ಮ ತರಳ ಮೂಢನು ಅವನು ಅರಿಯದ ಆಡಿದನದನು ಮರೆದು ಕಳೆಯಲೇ ಅರಿತವಳು ನೀನು. ಮಂಡೆ ಸರಿ ಇದ್ದಿಂದ ನಿಂಗೆ ಗೊತ್ತುಜ ಮಗ ಇದಲ್ಲ ಇನಿ ಸುರು ತೂಪು ನಾನು ಅಜ್ಜ ನಾ ಪಂಡಿನ ಪಾತ್ರದ ಅರ್ಥದಾದೊಂದು ಗೊತ್ತುಜ ಮಾಮಿ ಸರಿ ಆಯ್ ಎಂಚ ಪಾತಿರ್ಬೆ ಒಟಾರೆ ಪಾತಿರ್ಬೆ ನಿಂಗೆ ಗೊತ್ತುಜ ಮಗ ಯಾನು ಉಪ್ಪುನಾಗ ಆಯನಿಗೆ ತಾಯ್ ಆಯ್ತು ಅದರೊಂಜಿ ತತ್ತದ ಪಾತಿರಿಯೆ ಬಿಡು ಐನು ಮದತ್ ನಿಕ್ಕ ಈದ ಸರಿ ಜನ ಆಯಲೆ ಕಣ ಈ ಇಂಚೂರು ಗೊತ್ತಿತ್ತನಲ್ಲತ್ತ ಐನು ಮಣ್ಣಿತ್ತದ ಬುಡು ಒಂಜಿ 4 ದಿನ ಉಂತು ಬುಕ್ಕ ಪೋ ಮಾಮಿ ಓ ಈರಲ್ಲ ಮೊಲ್ಲ ಬರ್ತದೆ ಏನೋ ತಪ್ಪು ನಟ್ಟೊಂದಿಲ್ಲ ಅಂದ್ ಬುಕ್ಕದ ಆದ ಮಲ್ಪ ತಪ್ಪು ಮಂದಿನ ದಾಲಾ ಗೊತ್ತಂಜಿನ ಗೊತ್ತಿದ್ದ ಲೆಕ್ಕ ಬೂರೊಂದಿನ ಕೂಲಿಗೆ ನಿಕ್ಕುಲು ತಪ್ಪು ನಟ್ಟೊಂಡಿ ಎಂಕು ಯಾನು ಒತ್ತೊಂಡು ತಪ್ಪು ಮಂತಿನಿ ಆಯನೇ ಬರ್ತದೆ ಅಂದ್ರೆ ತಪ್ಪು ತಪ್ಪು ಆಡೋದಕ್ಕೆ ಏನು ಎಂಜಿನ ಮಂಡ ಎಂಜಿನ ಮಂಡ ಈರು ಪನ್ನೆಂಜಿನಿ ಎಂಜಿನ ಉಂತೋಡು ಮಂಡೆ ಒಂಜಿ ದಿನ ಉಂತಾವಡ್ದು ಮಂಡರು ಒಂಜಿ ದಿನ ಅತ್ತು ಆಲ್ನ ಆಲೆಗೆ ಬೊಡ್ಡಿ ನೆಟ್ಟ ಹೋಗ್ಬಿಟ್ಟಲ್ಲ ಅಂದ ಆ ನಮನೆ ಉಂತಾಳೆ ಆರಿ ಬೋರ್ಲೋಡೆ ಪಾತೇರಿಯ ಅಮ್ಮ ಒಂಜೊಂಜಿ ಪಾತೆರವನ್ನ ಅಂಚೆಡೆ ಅವು ತೂಕೊಡಿ ಉಂತು ಬಾಯಿ ಮುಚ್ಚಿ ಇಂದ ಆಲೆಗಿತ್ತ ಬೆಚ್ಚಾತು ಬೆಚ್ಚಾತು ಕೋಪೋಡು ಪಿತಾಡ್ದಲ್ಲ ಐಕ್ ಬಸಲೆ ತಪ್ಪಾವಡಮ್ಮ ಬಸಲೆ ತಪ್ಪು ñಕ್ಕ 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 ಗುದ್ದುದು ತರೆಕ್ ಪತ್ತಾವು ಅಲ್ಲ ನೆತ್ತಿಗತ್ತೆ ನಿನ್ನ ನೆತ್ತಿಗೆ ಮಾಡೋದು ತಾದಂಬೆ ಅಲ್ಲಿಗಿತ್ತ ಕೋಪ ಬಾಯ್ತೀನಿ ಅಲ್ಲಿ ಈ ಬಂಡಿನ ಶಬ್ದಕ್ಕೆ ಎಂದ ಅಲ್ಲಿಗೆ ಬೇಜಾರಾತನ ಅಲ್ಲಿತ್ತ ಇಲ್ಲಡೆ ಬಿದ್ದಾಡ್ದಲೆ ಬಂಟಿನ ಈ ಅತ್ತ ಅಂಚಿನ ಪಣ ಅವನ್ನೇ ಕಂಡ ನಿಚ್ಚಿನ ಮಲ್ಲದಿ ಕಂಡನಿನ ಬದಲಿಗೆ ಯಾನುಲ್ಲ ಬಂಡ ತಾದಂಬೆ ಅರ್ಥ ಅಂತ ಎಲ್ಲ ಬೇತೆ ಕಟ್ಟಟ್ಟು ಬಂಡ ಇವತ್ತನೋಣ ಕೇರಲ್ಲ ಬಂಡ್ ಬೇರೆ ಬತ್ತು ಇರ್ನ ಕಂಡ ನಿಚ್ಚೇರ ಇರ್ನ ಕಂಡ ನಿಚ್ಚೇರ ನಾನುಲ್ಲ ಬಂಡ ತಾದಾವು ಈ ತಾದಾವು ಅವು ಈರ್ನ ಸಮಸ್ಯೆ ಅವು ಇರೇ ಬಡ ಇಲ್ಲಕ್ಕೆ ಈರ್ತುவோನು ಎಂಜಿನೇನು ಎನ್ನ ವಿಷಯ ಬಿಡು ನಿಕ್ಕಿ ತೇರಲ್ಲ ಬಂಡ್ಪೇರು ಇನ್ನು ಬುಡದಿಚ್ಚಲ್ಲ ಇನ್ನು ಬುಡದಿಚ್ಚಲ್ಲ ಯಾನುಲ್ಲ ಬಂದ್ ಬಂದ ಎನ್ನ ಮಗೆ ಏರ ಕೇಳನು ಅಪಗ ನಿಕ್ಕ ಕೋಪ ನೆತ್ತಿಗೇರು ನತ ಅಲ್ಲ ಇತ್ತ ಅಲ್ಲೇ ಕೋಪವಾಯ್ತೀನಿ ಇತ್ತ ಪಂಡ್ರದ್ ಪಂಪಿನಾತಿ ಆನ್ ಪಂಡದಾನ ಅಲ್ಲಿ ಕೇನೊಂದಿಚ್ಚಲೆ ಪಂತಿನ ಈ ಅತ್ತ ಏ ಬೋದು ಒಂಚೂರು ತಪ್ಪು ಕೇನು ಮಗ ಅಮ್ಮ ಯಾನಿ ಈರ್ನ ಮಗೆ ಅಂದ ಅಂದ ಯಾನಿ ಏಪಾಲ್ನ ತತ್ತದ ಪಾತೇರ್ನ ಉಂಡ ಯಾನು ಪಾತೇರ್ನ ಸರಿ ಪಾತೇರ್ದಮ್ಮ ಇತ್ತ ಅಲ್ಲಿ ಇಲ್ಲಡೆ ಫೋಡುಂದು ಪನ್ನದಾಯೆ ಇಲ್ಲಲ್ಲ ಒಂಜಿ ಆನಾತಿಗೆ ಆನ ಅಂಜೋ ಇತ್ತೆಂದ ಅಂದ ಆ ಇಲ್ಲಲ್ಲಿ ಫೋಡಿಗೆ ಜಿಂದು ಆಲಿತ್ತ ನಮ್ಮ ಇಲ್ಲಲ್ಲಿ ಇಪ್ಪುನ ಪೊನ್ನ ಪೊಂಜೋ ಅಂದ ಆನ ಅಂಜೋ ಏರ್ಲ ಇಜ್ಜಿಂದು ಫೋಡಿ ಹೊಡ್ಸಿ ಇನಿ ಕತ್ತಲೆದ ಮಟ್ಟಿಗೆ ಆ ಜವಾಬ್ದಾರಿ ತಂದು ಇಲ್ಲ ಕಾಪಾರೆ ಯಾನುಲ್ಲೆ ದಾಲ ನಿಕಲು ಸ್ವಚ್ಛಂದವಾದ ಇಪ್ಪಲೆ ಎಂದು ಬನ್ನಿ ಆತೆ ಇಂಚೆನೆ ಎಕಡೆ ಬಂತು ನಾಳೆಗೆ ಕೋಪ ಬೈದು ಮಗ ಇದು ಎಂಟು ಅಲೆ ಕೋಪ ಬತ್ತಾನೆ ಯಾನವೆ ಯಾನ್ ಎಂಚಿನ ಪಾತೇರ್ನಲ್ಲ ತಪ್ಪ ಮಲ್ಲೆ ಮಲ್ಲೆಜ್ಜಿ ಇತ್ತೊಂಚೂರು ಸಮಾಧಾನಡು ನಾನು ಪಂಡಿನವು ತಪ್ಪ ಅಂಡ್ ಹೊರ ಪಂಡು ಪೋ ಪೋ ಪಂಡು ಕಾರ್ ಬತ್ತೋಡ ಕಾರ್ ಬತ್ತು ಪೋ ಕಾರ್ ಬತ್ತ ಅಲ್ಲೇ ಬೆಚ್ಚ ಆಗ್ತದೆ ಕಾರ್ ಬತ್ತ ಅದಕ್ಕೆಮ್ಮ ಸೀರೆ ತೆರ್ಪು ಓಯ್ ಕೂಡ ಬಣ್ಣಲೆಡ್ದು ದಿಕ್ಕಿಯಲ್ಲಿ ಮಲ್ಲೆಕ ಎಂಜಿನಂಬೆ ಸೀರೆ ತೆರ್ಪು ಸೀರೆ ತೆರ್ಪು ಆಯ್ತು ಇಲ್ಲ ಕಾರ್ ಬತ್ತಾರ ಬನ್ನಿ ದೂರ ಹೊಡೆದ ಬರು ಇನ್ನೇ ಬಂದಮ್ಮ ಕಾರ್ ಬತ್ತೋಡ ನನ್ನ ಕಾರ್ ತೋಜೊರ್ಚ ಕಾರ್ ತೋಜಿನ ಬರ್ಚಿ ಅಡೆ ಅಡ್ಡ ಬೂರ್ನಾರ್ ಬೋ ಈ ಪಾತಿರನ್ನೇ ಸರಿ ಇದ್ದೀನಿ ತೋಜನ್ನ ಜಾಗೆಗೆ ಕೈ ಮುಗಿಲ್ಲ ಜತ್ ಕಾರ್ ದಾಡಿ ಪೋ ತಪ್ಪಾಂಡ್ ಬಂದು ನಿನ್ನ ಕಾರ್ ಹೊಲ್ಕೊಂಡು ಕಾರು ಕೂಡ ಅವಳೆ ತಪಾನ್ ಇಂದಿನ ಬೆತ್ತನ ತಪಾಂಡ್ ಎನ್ನ ತಪಾನ್ ತಪ್ಪಾಂಡ್ ಬಂದು ತಪಾನ್ ಸಮಾಧಾನ ಸಮಾಧಾನ ಇತ್ತ ಸಮಾಧಾನ ಸಮಾಧಾನ ನನ್ನ ಪಿಸಿರು ಇಜ್ಜತ್ತ ಈಜಿನ ಹತ್ತಿರ ಪಿಸಿರು ಬೋಡು ಆಂಡ ಉಂತೊಲಿ ಪಕ್ಕ ಆಂಡ ಒಂಜು ನಮರಜ್ಜನ ಕೋನೆಡುಪ್ಪುನಂಚಿನ ಪೊರ್ತು ನಿನ್ನ ಕಂಡನಿ ಒಲ ಅಂಡಲ ಪನಂದೆ ಬತ್ತೆಂಡ ಎಂಕ ನಂಬಿಕೆ ಇಜ್ಜಿ ಅಜ್ಜವರ ಬರ್ಪುನಾರತ್ತು ಇದ ಮಟ್ಟ ನೆಗಿಟ್ಟ ಬರ್ತದೆ ನನ್ನ ನಾವು ಈಗ ಒಟ್ಟಿಗೆ ಪನ ಬರೆಯರ ಇತ್ತೆ ಪನ್ನಿನ ಪಾತ್ರ ಗೊತ್ತಾಯ್ತು ಅಂಚದು ಒಲ್ಲ ತೂಯರಂದು ಬತ್ತೆಂದಾಂಡ ಎಂಕ ನಂಬಿಕೆ ಬರಂದ ಆನಮಿತ್ತು ಅಲೆ ಮಾಮಿ ದಾದಗೆ ಅಲೆ ಕೂಡ ನಂಬಿಕೆ ಅರ್ಪುಜಿಗೆ ದಾದಗೆ ಅಲೆ ನಂಬಿಕೆ ಬರೋಡ ಒಟ್ಟಿಗೆ ಕೋನೆಡುಪ್ಪುನಾಗ ಪಾತ್ರ ಒಂದು ಪೊರ್ತುಕಳೆನಾಗ ಓಲ ಮೇರು ಬತ್ತರಿ ಎರಡವುಲ ನಾನು ನಂಬಲ್ಲ ಅಪ್ಪುಜಿ ಪನ್ಪುನಲ್ಲ ಸರಿ ಅಲೆ ನಂಬಲ್ಲ ಅಪ್ಪೆಗೆ ನಂಬಿಕೆ ಇಜ್ಜಿ ಬಕ್ಕ ಎಂಕ ಈರು ಬುಡಯರಂದು ನಿಜಮ್ಮ ಯಾನು ನಿಜವಾದ ಎನ್ನ ಬುಡೆದ್ದಿನ ಕೋಣೆಗೆ ಯಾನ್ ಪೋದಿಪ್ಪೋಯ್ ಅವು ಪೋದಿಪ್ಪ ಬೊಕ ಯಾನ್ ನನ್ನ ತಾಯಿ ಮಕ್ಕಳು ರಡ್ಡು ಜನ ಇಪ್ಪುನಗ ಯಾನ್ ಪೋವೆ ಪೋವೆ ಮಲ್ಲೆಜ್ ಮಲ್ಲೆಜ್ ಬೊಕ ಬತ್ತೆಂಡ ಬತ್ತಿ ಅಲೆ ಅಲೆ ಬಾಯಿ ಪಾತ್ರ ಮತ್ತೆ ನಂಬುಜಿ ಯಾನು ಆಡ್ಬೇಕ ಮಂಡೆ ಬತ್ತೆನ್ನ ಕೋಣೆದೊಲೆ ಬಣ್ಣ ಗೊತ್ತಾಪುನ ನಂದು ಬಣ್ಣಗ ಗೊತ್ತಾಪ ನಂಜ ಪಾತ್ರ ಆಯ್ ಬಾಯ್ ಬಾಯ್ ಪಾತ್ರೆಗೆ ನಂಬುಜಿ ಆಯ್ ಬಣ್ಣ ಈ ಸಂಗತಿ ಆಜ ಮಾಡಿ ಆರ್ಪುಜಿ ಆಜ ಉಲಾಯ್ ಪೋಪುಜಿ ఆయన ಎಂಚಾಲ ಮಲ್ತೆ ಅನ್ನ ಪಿದಾಯಿ చెప్పుడాದೆ నీకు ఉలాయి చెప్పులే ఆరాముడా అంద ಅದು ಬಾಯ್ ಮಾತ್ರ ಬಾಯ್ ಮಾತ್ರ ಪನ್ಪವೆ నీకు లంಜ చెప్పు ಇತ್ತೆ ಯಾನು ನಂಬಿಕೆ ಇಜ್ಜಿ ನಿನ್ನ ಮೆತ್ತು ನಂಬಿಕೆ ನಂಬಿಕೆ ಬರೋದು ಒಂಜಿ ಆಜ ಪಾಡೋಡು ಭಾಷೆ ಕೊರಡು ಆಜ ಆಜ ಯಾನು ಏರ್ನ ಬಗ್ಗೆ ವಾಡ್ನ ಆಜ ಪಾಡು ನಿಕ್ಕೆ ಏರ್ನ ಮಿತ್ತು ನಂಬಿಕೆ ಉಂಡು ಪಾಡು ಈ ಭೂಮಿ ಮಣ್ಣಾನಗ ಮುಖ ಇತ್ತೆಂದಿ ನಂಬ ನೀರವು ಆಕಾಶ ಪುಗ್ಯಾನಗ ಆಕಾಶ ಪುಗ್ಯಾನಗ ಮಂಡ ಇಂಚಿನ ಅರ್ಥ ಆಕಾಶ ಅವಲೇ ಉಂಡ ನಿನ್ನರ್ಥ ನನ್ನ ಸರಿ ಹಾಕೊಂಡು ಬೊಡ್ಚ ಅವು ಬೊಡ್ಚದ ಬೊಡ್ಚಿ ಎಂಕ ಕಣ್ಣకు ತೋಚಿನಂಚಿತ್ತನ ದೇವೇರ ಬಣ್ಣ ದಿಪ್ಪುನಂಚಿತ್ತನ ಎನ್ನ ಅಪ್ಪೆ ಅಂದ ಈರೆ ಈರು ಬುಡ್ನು ನನ್ನ ಎಂಕ ಬೇತದಾಲಗಿ ಯಾನು ಓಲ್ಲ ದೇವಸ್ಥಾನ ಕೈ ಮುಗ್ಗಿ ಜೈಕಿ ದಯಬಂಡ ಇಲ್ಲಲೆ ಮಲ್ಲ ದೈವ ಉಂಡ ದೈವ ಕಣ್ಣకు ತೋಚಿನಂಚಿತ್ತನ ದೇವೇರ ಈರುಳ್ಳರತ ಅಂಚಾದ ಬೇತೇರೆಗ್ಲ ಕೈ ಮುಗ್ಗಂದಿಜ್ಜಿ ಅಪ್ಪೆ ಈರ್ನ ಆಜದೀದ ಪಣಂದುಲ್ಲ ಯಾನು ಒಂಜಿ ವೇಳೆ ನನ್ನ ಉಲಾಯಿ ಪೋಯಂದಾಂಡ ಯಾನು ಅಮ್ಮಗ ಬಿಟ್ರನೆ ಅಮ್ಮಗ ಪುಟ್ಟದನೆ ಹತ್ತು ಏನಪ್ಪ ಏನ ಎಂಚಿನ ನೀವು ಊಟಕ್ಕೆ ಅವು ಈರ್ನ ಸಮಸ್ಯೆ ಅದೇ ಸಮಸ್ಯೆ ಪೂರಕಲೇನ ಸಮಸ್ಯೆ ಮಾಮಿ ಮರೀದಿ ಪ್ರಶ್ನೆ ಅಂದ ನಿಕಲು ಉಲಾಯಿ ಪೋಲೆವ ಬರೋದಿಲ್ಲ ಅಂತ ನಾನು ಪೋಪುಜಪ್ಪ ಅಲ್ಲಿನ ಕಬಲ ಬರ ಈ ಇತ್ತೆ ಬಂಜ ತಾಜಾ ಬಾರ್ದು ಉಲಾಯಿ ಪೋಪುಜಿ ಈ ಓಡಿ ಹೋಪಿನಿ ಪಜೆಲ ಮಂದಿರಿಲ್ಲ ನಮಕ್ ಜಪ್ಪರ ಪಜೆಲ ಮಂದಿರಿಲ್ಲ ಅಂದು ಈ ಪಾತೊಂಬ ಬರುವನ ನಾನೇ ಬರಂದೆ ಬರ್ತಿ ಬರ್ತಿ ಅತ್ತ ಪಜೆಲ ಮಂದಿರಲ್ಲ ಯಾನ್ ಪಾತೊಂಬ ಬರ್ತೆ ಅಕಲೆಗ್ ಪಾಪ ಹಾಸಿಗೆ ಬಿಡುಪ ಹಾಸಿಗೆ ಬಿಡುಪ ಅವರ ಅಲ್ಲಿ ರಡ್ಡು ಜನ ಉಳ್ಳೇರವ ಅವ್ಲೋರಿ ಮೂಲೋರಿ ಪತ್ರ ಬುಡುಪಾರ ಈ ಪೋದು ಬುಡುಪ ಅವ್ನು ಬರ್ಚಿ ಯಾವ ನಿನ್ನ ಸಾಹಸ ಅಗಲೆ ಅವ ಅದು ನಮ್ಮ ಅವಳು ಜಪ್ಪು ನಮ್ಮ ಪಿತಾಯಿ ಜಾಲ್ಡೆ ಜಪ್ಪು ನಾವು ಉಲಾಯಿ ಬಾಡು ಜಾಲ್ಡು ಯಾನು ಇಲ್ಲದ ಯಜಮಾನಿ ಯಜಮಾನ್ಯ ಜಾಲ್ಡೆ ಜಪ್ಪೋಡು ಗೊತ್ತರ ಈ ಜಾಲ್ಡೆ ಜಪ್ಪೋಡು ಅತ್ತಮ್ಮ ಜಾಲಿ ಯಾನ್ ಜಪ್ಪೋಲಿ ಜಾಲಿ ಏಪಲ ಜಪ್ಪುನ ನಾಯಿ ಇಜ್ಜ ನಾಯಿ ಒಲ್ಲಗೆ ಅವು ಈ ಸುರುಕು ಜಪ್ಪು ಈ ಜಾಲಿ ಚೆತ್ತನ ಅದು ಕೊಡ್ತಾನಕ ಅವು ಬರ್ಪುನು ಐಕೋಲ್ ಜಪ್ಪು ಗೊತ್ತು ಒಟ್ಟುಗು ಜೆತ್ತಿನ ಒಟ್ಟುಗು ಜಪ್ಪುಲೆ ಅವು ಐತಾತಿಗೆ ಬೊಲ್ಪುಲ ಕೊಂದು ಹೋಗುನು ಈ ನಿನ್ನಾತಿಗೆಲ್ಲ ಕೊಂಬಲ ಅಂದೆ ಎಂಕ ಚಳಿ ಅಂಡ ರಾತ್ರಿ ಚಳಿ ಅನ್ನ ಅಡಿಗೆ ಮಾಡು ಜನ ಸುರುಕು ಐನ ಚಳಿ ಅಣ್ಣಗ ಜೆತ್ತು ಮಿತ್ತು ಮಾಡು ಅವು ನಾಯಿ ಜಪ್ಪುನ ಗೋಣಿ ನಿಕ್ಕು ಹೂವಂಡ ದಾನೆ ಮಾರ್ಯ ನಿಕ್ಕು ಗೋಣಿ ಅಂಡದಾನೆ ಪಜೆ ಅಂಡದಾನೆ ಈ ಇಂಚೆನತ್ತ ಹೋಗಲ್ಲ ಜಾಲಿ ಜಪ್ಪು ಹೋ ಜಾಲಿ ಹೋ ಅವು ಪಗೆಯಲ್ಲಿ ಕುಂತಿಯ ತಂಬೆ ಅಂದ ಅತ್ತಮ್ಮ ಯಾನೋರ ಅಪ್ಪೆದಿಲ್ಲಡೆ ಬೋದುವರಡ ಅಪ್ಪೆದಿಲ್ಲ ಬೊಲ್ಪಾತನ ಅಂತ ಓದುವರ ಅಪ್ಪೆದಿಲ್ಲಡೆ ನೀ ಬೊಲ್ಪು ಬೇತೆ ಇಪ್ಪೆದಿಲ್ಲಡೆ ನೀ ಬೊಲ್ಪು ಬೇತೆ ಅತ್ತ ಅವ ಮಂಡೆದೇ ಅವ ಅಕಲ್ನ ಇಲ್ಲ ಅತ್ತ ಅಕಲ್ನ ಇಲ್ಲ ಅಂಡದಾನೆ ರಾತ್ರಿ ಬಗೆಯಲ್ಲಿ ಬೇತೆ ಬೇತನಾ ಅತ್ತ ಜಪ್ಪು ಜಪ್ಪು ಇತ್ತೆ ಎಂಕ್ ನಿದ್ರೆ ಬರ್ಪುಜಮ್ಮ ನಿದ್ರೆ ಬರ್ಪುಜ ಬಂಡ ನೀನು ಕಣ್ಣು ಮುಚ್ಚಿನ ಜಪ್ಪು ಕಣ್ಣು ಮುಚ್ಚಿನತ್ತು ಎಂಕ್ ಒಂಜಿ ದಾಲ ಪದ ಮಿನಿ ಪನ್ನೂರು ವರ ಏರು ಪದಮ್ಮೆ ಈರ್ ಪದ ಬಂದೆ ಪದ ಅಂತಾರೆ ಆಗ ಪದ ಬಂಡು ಮೇರ್ನ ಪದ ಎಟ್ಟೆಂಡು ಯಾನ್ ಪದ ಪನ್ಪುನೆರ್ದು ಮೇರ್ನ ಪದ ಎಟ್ಟೆಂಡು ಒಂಜಿ ಪೊರ್ತುಡು ಉಂಡತ ನಿನ್ನ ಅಮ್ಮೇರಿಯ ನಾನು ಬುಡ್ತು ಪೋನಾಗ ಅಪ್ಪಗ ಬದುಕಾದಿನಾರು ಮೇಲ್ ಗೊತ್ತು ನನಗೆ. ನಮ್ಮೇರೆ ಬುಡ್ದು ಪೋನಾಗ ಈರೇನು ಬದುಕಾಯಿನಾರ ಆರ ಅಂದದೆ ಎನ್ನ ಅಮ್ಮೇರು ಪೋಯಿನ ಇದ್ದೆ they ಅತ್ತ ಬೊಕ್ಕ ಇತ್ತದು ಎಲ್ಲ ಸೈತದು they ಏನ್ ದಾಯ ಎಂದಕ್ಕೆ ಮೆಗ್ಗಿ ಬಲೆ ಮೆಗ್ಗಿ ಬಲೆ ಏನ್ ಮೆಗ್ಗಿ ಬಲೆ ವಾಡೇನ ಬಂಡೆ ನಾನು ಅಂಜನ ಬಂಡೆ ಒಕೆಂತವನಿ ಯಾನ ಅಪ್ಪಗೆ ಬಂಗ್ ಬದುಕರೆ ಬಣ್ಣ ನಗ ಮಲಾನಿಕ್ ಸಂಗೀತ ಕಲ್ಪವಂತೆ ಲೆತೊಂಬೋದಿನಾರ ಆರು ಯಾಲ ಇನೆ ಬಣ್ಣ ಇರೇನು ಮೆಗ್ಗಿ ಬಲ ಇಲಕ ಆರು ಅಂಚನೆ ತೂವಂತೀನಿ ಈ ಬುಕ್ಕ ಲಕ್ಕದುಂತುಂದ ಲಕ್ಕದುಂತನೆ ಇಂಕ ಪಾತೆರ ಒಂಜಿ ತೂಕ ಬರನಲ್ಲ ಲಕ್ಕದುಂತು ಆರು ಬಂಡೆ చెప్పుడా ఇన్న మదొక చెప్పుడే అట్లా ఇట్టండి చెప్పులేక ರಂಗ ನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯಿ ತೇಳೆನ್ನುತ್ತ ರಮಣನೆ ಬೆಳಗಾಯಿ ತೇಳೆನ್ನುತ್ತ ಅಂಗನೆಲ ಕುಮಿತ ಪತಿಯನಿಪಿಸಿದಳೋ ಅಂಗನೆಲ ಕುಮಿತ ಪತಿಯನಿಪಿಸಿದಳು ಶೃಂಗಾರದ ನಿದ್ರೆ ಸಾಕೆನ್ನುತ್ತ ಶ್ರೀರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯಿ ತೇಳೆನ್ನುತ್ತ ರಂಗ ರಂಗ ಕುಟುಂಬದ ಅಗೇಲ್ಪುರ ಆತಿಜಮ್ಮ ಕುಟುಂಬದ ಆದಿಂಚು ಅತ್ತಿನಿ ಅಲ್ಪ ಕೈ ಮುಗ್ಗಿನಾಗ ಎದುರು ಉಂಟೋಡವ ಬೊಕ್ಕ ನಿಕ್ಕ ಪುಲ್ಲಿಂಗ ಸ್ತ್ರೀಲಿಂಗ ಬಂದ ದಾದ ಅಂದು ಗೊತ್ತುಂಡ ಓಲಿಂಗ ಎನ್ನ ಮೂಲು ಶಿವಲಿಂಗ ಬತ್ತೊಂದು ತಿರ್ಗೋದಿಲ್ಲ ಅಂಚತ್ತು ಮಗಂಜಿನ ಎನ್ನ ಅಪ್ಪವು ಅವು ಸ್ತ್ರೀಲಿಂಗ ಸ್ತ್ರೀಲಿಂಗ ಆರ್ನ ಮಗೆಯಾನ್ ಒಂದು ಪುಲ್ಲಿಂಗ ಅಪ್ಪ ಯಾನು ನಪುಂಸಕಲಿಂಗ ಮೂಜಿ ಕಾಸ್ತಾಯ ಕೊಂಜೌಡಬಹುದು ಚಂದಗೋಪೆ ಇಯ್ಯನ ಅಂದ್ಗೆ ನಾನು ನಿಕ್ಲೆ ಅಕ್ಕಲುಂಡ ಸತ್ಯವನುಡು ನಿಕ್ಲೆ ಗಂಟೆಗೆ ಎತ್ತು ದಿನಕ್ಕೆ ಎತ್ತು ಎಂಚ ನಿನ್ನ ಬುಡಿ ದಿನಟ್ಟು ಏರಂಜ ಬಿಡದೆ ಅಮ್ಮ ಬೇಡ ಒಂಚೂರು ಪಲ್ಲೆ ಯಾನ್ ಎತ್ತು ಪೊರ್ತುಗುಲ ದುಂಬುದ ಲೆಕ್ಕ ಸರಿ ಇಲ್ಲ ಅಂದೆಂಜಿನ ಬೊಡ್ಚಿ ಯಾನು ಒಂಜೆ ಪೊರ್ತುಗು ಸರಿ ಇಲ್ಲ ದುಂಬು ಲೆಕ್ಕ ಈ ಸರಿ ಇಪ್ಪುನೇ ಅಂತ ತೂತುನೇ ಇಚ್ಚು ಮಾರೆ ಕೂಡ ಸರಿ ಇಚ್ಚೇರು ಪರಂಕ್ವೇನಾಗ ಓ ಪರಬ್ಬು ಇಂಬ್ಯಾಗೆಂಚಲ ಮಂಡೆ ಸಮೇಜಿ ಇರೆಗ್ಲ ಮಂಡೇಡು ಬೊಂಡಿಜ್ಜ ಮಂಡೇಡು ಬೊಂಡಿಜ್ಜಿ ದಾದಂಬೆ ಈ ದಿನ ಮದಿಮೆಯನ ಕಂಡನಿ ಮುಲು ಜುವಪ್ಪಲ್ಲೆ ಮೇಲ ಬುಡೆ ದಿನಟ್ಟು ಹೂಲ ಏರ್ಜೊತೆ ಆಗ ಆ ಏನ ಪಾತೆರ್ವಿ ಆ ಏರೇರ್ನ ಮಂಡೆ ಚೋಡು ಏರ್ನ ಮಂಡೆ ಐತೆ ನಿನ್ನ ಸಮಸ್ಯೆಯಿಂದ ಆಯಮ್ಮ ಇದೆ ಎನ್ನ ಸಮಸ್ಯೆ ಎಂಕ ಮದಿಮೆನ ಆತ ಮಂಡೆ ಹಚ್ಚನಿ ಈ ಮದ್ಮೇನಾಗ ಇನ್ ಕೇ ನೋಡಿತ್ತೀನಿ ನಿನ್ನ ಇಲ್ಲದ ಸಮಸ್ಯೆ ಏನು ಬತ್ತೊಂದು ಇಡಲ ಇದೆ ಪರಪುತ್ತು ಅದು ನಿನ್ನ ತಪ್ಪೇ ಈ ಪರಪುಂದಿಲ್ಲ ತೂಪುಜ ದರಿದ್ರ ಬರ್ತದೆ ದುಂಬೆ ಪೊರ್ತಿಜ್ಜಿ ಉಪದ್ರ ನಿದ್ರೆ ಎನ್ನ ಗುಡೆತ್ತಿನ ಪಲ್ಲಿ ಬೈದೋಲು ಈ ಪೊಕಾಡೆ ಮುಳು ನಿನ್ನಡ ಪನ್ಪುಲ್ನ ಬಾರಿ ಬಂಗ ಮಾರೆ ಈ ಬೊಕ್ಕ ಪೋಪುಲ್ಲ ಮುಪ್ಪನೆ ಸುರಿಯರಲ್ಲಿ ಅವಳೇರು ನಿನ್ನ ಕುಟುಂಬದಾರ ಮುಗುಲ್ ದಾದೆ ಎರಡೇ ಪಾತೆರ್ನು ಗೋಲ್ ನಿದ್ರೆ ಇಲ್ಲ ಗೊಂಬೈ ಪೋ చెప్పు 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 పో చెప్పు పో చెప్పు చెప్పు ఏరు చెప్పుదారు పులోందేరు చెప్పు ఏరు చెప్పు చెప్పతావు చెప్పతే నిక్కి ఏరియా నిక్క బాగా చెప్పు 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 బెల్లారే ఉంది ಗೊತ್ತಾ ఉంది నిన్న ఇంచినే ఇచ్చినే వాసేజన్న ಅಲ್ಲಿ ನಿದ್ರೆ ಇರ್ತಲ್ಲ ಗೊಂಬೈ పో చెప్పు నిದ್ರೆ ఓ పరపు ఓ నిದ್ರೆ ಅಲ್ಲಿ ತೇದು ಆ ಎಂಕುಲ ಊರುರ್ದು ವೈದಿನಿ ಏರು ಎಂಕುಲ ಊರುರ್ದು ಉಂದು ಏರು ಆರ ಅಪ್ಪೆ ಲೇತೊಂದು ಹಂಗ ವೈದಿನಿ ಏರ್ನ ಅಪ್ಪೆ ಏರ್ನ ಅಪ್ಪೆ ನಿನ್ನ ಅಮ್ಮೆ ಅಪ್ಪೆ ವಾಸೆಜನ್ನ ಅತ್ತೆ ಅತ್ತ ಅಪ್ಪೆ ಏರ್ನ ವೈದಿನಿ ಓ ದೇವರೇ ಆರ ನಿನ್ನ ಪುಡೆಂದಿನ ಪರ್ದ್ಯಾರೆ ಅಪ್ಪದ ಇಲ್ಲ ಅಲ್ಲಿ ಪುಣೆ ಇರುಲಾಯಿ ಐನಾದ್ರಿ ಅಲ್ಲಿ ಏರಿ ಉಲಾಯಿ ತೂಲ ಓ ಉಲಾಯಿ ಉಲಾಯಿ ಪೊಣ್ಣುಲೆಗ್ ಕಂಡನೆ ಕಂಡನಿ ಏರಿಗೆ ಕಂಡನಿ ಪ್ರಾಯದಿಂಜಿನ ಪೊಣ್ಣುಲೆಗ್ ಮಾತ್ರ ಅತ್ತು ಪ್ರಾಯದ ಮತ್ತನೆ ಈರ್ನ ಅಪ್ಪೆಗಳ ಕಂಡನಿ ಕಂಡನಿಗೆ ಕಂಡನಿಗೆ ಏನಂಬೆ ಅಮ್ಮ ಎನ್ನ ಅಮ್ಮೇರು ತಾಯಿ ಕಟ್ಟೋ ಪೋಯಿರು ನಿಂಗೆ ಇನಿ ಅಂತ ಗೊತ್ತಾಯ್ನಿ ಎಂಚಿನಂಬೆ ಆ ತಾಯಿ ಇಪ್ಪು ಕಂಡನಿಂದ ಬನ್ನೇರು ಇದೇ ಮಾತಿರೆಗಳ ಕಂಡನಿ ಲೋಕಗೆ ಕಂಡನಿ ಜಗತ್ಪತಿಯೇ ವಾರು ಉದ್ದದಾರುಲೇರು ಆರೆಗೆ ಅರೆಗಳ ಕಂಡನಿ ಪಿರಾವಡಿತ್ತನಾರೆಗೆ ಅರೆಗಳ ಕಂಡನಿ ಅರೆಗೆ ಬೊಟ್ಟುನಾರೆಗೆ ಅರೆಗಳ ಕಂಡನಿ ನೀರು ಪೊಲ್ತುದಾರೆಗೆ ಅರೆಗಳ ಕಂಡನಿ ಬುಗಾರ್ ಒಳ್ಳೆ ನಿಜ ಅವಳು ನಮ್ಮಲೆಕನ ಆರೆಗಳ ಕಂಡನಿ ಆಯನ ಕಂಡನಿ ಇತ್ತೆ ಪೂರ ಪಂಡಲ್ಲ ಅಗಲೆಗೆ ಮಾತ ಕಂಡನಿ ಆಯೇನು ಅಕಲೆಗೆ ಏರೆಗೆ ಕಂಡನಿ ಅನ್ಲ ಎಂಕ ಲೆಕ್ಕಜ್ಜಿ ಎಂಕ ಪ್ರಪಂಚ ಬಂದದಿಪ್ಪುನ ಎನ್ನ ಅಪ್ಪೆ ಎನ್ನ ಅಪ್ಪೆಗೆ ಆಯನೇ ಕಂಡನಿ ಅಯ್ಯೋ ಈರ್ತು ವರ್ಷ ಶೀಲನು ಮಾನನು ಧರ್ಮಗ ಒರಿತವನ್ ಮತ್ತಿನ ಎಂಟು ದಿಕ್ಕಿನ ಫಲ ಇನಿ ಆಯಂಕ ಕಂಡನಿಗೆ ನನ್ನ ಈ ಊರುಡು ಯಾನು ಮೋನೆ ತೋಜಾವುಜಿ ಯಾನು ಓಲಾಂಡಲ ಪೋಪೆ ಯಾನು ಓಲಾಂಡಲ ಪೋದು ನೀರಿಚ್ಚನ್ನ ಗುಯಲ್ಗಿಲ್ಲಾಗಿವೆ ಅಮ್ಮ ಮಾತೆಲ್ಲ ನೀರಿತ್ತಿನ ಗುಯಲಾಗಿನ ಈರ್ದಾಯಮ್ಮ ನೀರಿಜ್ಜನ್ನಕ್ಕಲಾಗಿ பொறுத்தி யான் ಲಾಗಿಬೆ ಎಂಕ್ ಓವುಲ பொறுத்திಂಬೆ ಎಂಕ್ಲ பொறுத்தி ಆಂಪೋಪೆ ಅಮ್ಮ ಎಂತೋ ಈರು ನೀರಿಜ್ಜನ್ನ ಗುಯಲಾಗಿನಾಗ ಕೈಕಾರ್ ಪೊಲ್ಲಿದೇ ಪೋಪುಂಡು ಐದು ತುಂಬಾ ತರ್ಕೊಲೊಂಜಿ ಕೊರ್ಪಿಲ್ಲ ತರ್ಕೊಲ್ ಕೊರ್ಪೆ ಅವ ತರ್ಕೊಲ್ ಕೊರ್ಪೆ ಏಪ ಗೊತ್ತುಂಡ ಈ ಸುರುಕು ಈ ಆಣಮಗಿ ಅವಳು ಐದು ಕಣ್ಣಿಗೆ ತರ್ಕೊಲ್ ಕೊರ್ಪೆ ಇತ್ತೆ ಸುರುಕು ಉಂಬಲೆ ನ್ಯಾಯ ತೀರ್ಮಾನ ಕೊರು ಸತ್ಯವವು ಸುಳ್ಳು ಅವು ಎಂಕ್ ಗೊತ್ತಾವಳು ಆತ್ನೇಟ ಇಲ್ಲಿಗೆ ಕಾಲ್ದಿ ಕೇಳು ಎನ್ನ ಅಪ್ಪೆನನ್ನು ಮುರಿದು ಪೋಯಿರಿ ಎನ್ನ ಅಪ್ಪೆನೆ ಪೋಯಿ ಬೊಕ್ಕ ಪ್ರಪಂಚ ನನ್ನ ಕೇರಳ ಬಡ್ಸಿ ನೀ ನನ್ನ ಕರ್ತದ ಮೂಜಿ ತುಂಡು ಮಲ್ತದ ಮೂಜಿ ಸಾಧಿತ್ತು ಅಲ್ಪ ಕೌಂತುದುವೆ ತಾನೆ ಮಲ್ಪುಣ ಆ ಗಾಲಿನ ಏರಲ್ಲ ತೆತ್ತೊಂಡಿರ್ನಂಡ ಅಕ್ಲೆಗ್ಲ ನಿನ್ನನೆ ಬುದ್ಧಿ ಬರು ಅಂಚ ಅವರ ಬಲ್ಲಿ ಹೈಕ್ ಬೋರ್ಡ್ ಅದು ತುಯ್ಯನ ಮೂಲು ತೂ ಪೊತ್ತೊಂದುಂಡು ಕುಂಡೋನು ನಿರ್ಮಾಣ ಮಲ್ತದೆ ನೆಕ್ಕ ನೀನನ್ನು ಪತ್ತದ ಹೋಯ್ತದೆ. ತಂಗಡಿ ಸಹಿತ ಬೊಕ್ಕ ಯಾನದಾಯ ಬದುಕೋಡು ಯಾನೆಲ್ಲ ಸಾಯ್ಬೇಕು ಅಂಡ ಒಂಜಿ ವಿಷಯ ಮಾರಿದೆ ಸೂಕು ಪೊಂಜೋಕುಲು ಬೂರಿ ಕೂಡ್ಲೆ ಒಂಜಿ ಕುಜಲ ಕರಂಚಿನ ಕಮ್ಮೆನ ಅನ್ಲ ಬರೋಚ್ಚ ಒಂಜಿ ಚೂರ್ಲ ಕಮ್ಮೆನೆ ನೆಜ್ಜಿ ಅಪಗ ನನ್ನ ಪೊಣ್ಣಲು ಬೂರ್ನಾಕುಲು ಓಡೆ ಬೋಯಿರು ತೂ ಪತ್ತಿಜ ತಾನೆ ಉರಿ ಬಗುರಿಯಲಿ ಕಳ್ದ ಚಲ್ತಲು ಉರಿವ ಉರಿಯಲಿ ಕಳ್ದ ಚಲ್ದನು मेरे व पीतांबर चतुर्भुज करदी शंखव चक्र गदे पद्मादि रेखेयली अरसी चंद्रावಳಿಯು ರಾಧಾ ತರುಣಿ ಸಹಿತೆಡಬಲದ ತೊಡಿಯಲ್ಲಿ ಸರಸವಾಡುತ್ತಲಿರಲು ವಿಸ್ಮಿತನಾದ ನಡಿಗಡಿಗೆ ಸರಸವಾಡುತ್ತಲಿರಲು ವಿಸ್ಮಿತನಾದ ಅಡಿಗಡಿಗೆ ಉರಿವ ಉರಿಯಲಿ ಕಂಡ ಚಂದನು ಆ ಖರ್ಚಿದ ಕಮರದ ಪೋಡು ಪನ್ಪಿನ ಚಿತ್ರ ಉದ್ದೇಶಡು ಪೊತ್ತೊಂದಿತ್ತನ ಚಿತ್ರ ತೂಕಾಲೆನಿಯಾನ ನೋಕುದ ಪಾಡಿಯೆ ಐನ ತೂಯಿನ ಚಿತ್ರ ಅಲ್ಲ ಪಳಿಲಾ ಒಟ್ಟಿಗೆಲಾಗಿಯೋನು ದಾದಾಂಡನ್ನ ತೂಪಿನ ಚಿತ್ರ ಪುರ್ತುಡು ಶ್ರೀ ಚಕ್ರ ಶಂಕ ಗದಾ ಪದ್ಮಧಾರಿಯಾದ ರಡ್ಡು ಜನಲ್ಲ ಅಂಚಿಡ್ದು ತನ್ನ ಜಕ್ಕೆಳ್ಳ ಕುಲ್ಲ ಒಂದು ನಿನ್ನವಾಯಿನ ಚಿತ್ರ ಈ ದಿವ್ಯ ರೂಪನ ತೊದಿಪಾಯನ ದೇವರೇ ಅರ್ಥಾನು ಈತನೆಟ್ಟವರಿ ದಾಲ ಬುದ್ಧಿದಾಂತನೇ ಆದಿತ್ತೆ ಕೃಷ್ಣ ವಿರೋಧಿ ಆದಿತ್ತೆ ಆಂಡ ಕೃಷ್ಣ ಪಂಡ ದಾನೆಯನ್ನು ಬಲ್ಪುನ ಚಿತ್ರ ಸತ್ವ ತತ್ವ ಎಂಕಿತ್ತ ಅರ್ಥಾನು ದೇವರೇ ಯಾನು ಎನ್ನವು ಎನರ್ದು ಪನ್ಪುನ ಚಿತ್ರ ಪ್ರತಿ ಒಂಜೆಲ್ಲ ಬಿಟ್ಟೆ ಈಯೇ ಮಾತ ಅಂದ ತೀರ್ಮಾನ ಮಲ್ತದೆ ನಿತಪ್ಪ ಅಡ್ಡ ದೂರೊಂದುಲ್ಲೆ ಎನ್ನ ಬುಡೆತ್ತಿನ ನಿಕ್ಕೇ ಒಪ್ಪಿಸಾದೆ ಯಾವ ಸ್ವಾಮಿ ಯಾವು ಯಾವು ಎಲ್ಲವೂ ಚಂದನೆ ನೀನು ಎಸಗಿದ ಪಾಪಕೆಯೇ ನೆಲೆಯುಳ್ತೆ ನಾರಿಯನ್ನು ಕೊಲಲಗ್ನಿಗಿಕ್ಕಿದೆ ಸತಿ ಹತ್ಯೆ ದೋಷದಿ ಮುಳುಗಿದೆ ನರಕವನು ನಿನ್ನ ಬದುಕಡು ಯಾನು ಪ್ರವೇಶ ಮಂತೆ ದಾಯೆ ಪನುಪಿನ ಸತ್ಯನಿಕ್ಕು ಗೊತ್ತಾಂಡ ಈ ಪ್ರಪಂಚಡು ನರಮಾನಿಲವೇ ತೋ ಜನ ಇಪ್ಪೇರು ಆಂಡ ನರಮಾನಿನ ಬದುಕು ಪನುಪನವು ಎಟ್ಟೆ ತಾದಿಡೆವು ತುಂಬು ಪೋವಡುನಾಂಡ ನರಮಾನ್ಯಗು ತುಂಬತ್ತಾದ ಅಹಂಕಾರ ಪನುಪುನ ಇಪ್ಪಿರಬಲ್ಲಿ ವಾ ನರಮನೆಗ ఆయన ತರಿಟ್ಟು ಅಹಂಕಾರ ಪನುಪುನ ಉಂಡ ఆయన ಬದುಕು ಪನುಪುನವು ಎಟ್ಟೆ ತಾದಿಡೆ ಪೋಯರ ಸಾಧ್ಯನೇ ಇಜ್ಜಿಗೆ ಮಾತಲ ಯಾನೆ ಮಾತಲ ಎನರ್ದೆ ಪನುಪಿನಂಚಿನ ಒಂಜಿ ಸಂಕಲ್ಪ ನಿನ್ನ ಮನಸ್ಸು ಮಲ್ತದಿತ್ತ ಆಂಡ ಈ ಪ್ರಪಂಚಡು ಈ ದಾಲತ್ತು ಪನುಪುನೇನು ಈ ಪ್ರಕರಣ ಯಾನಿಕ್ಕು ತೋಜಾದು ಕೊರತೆ ಅಂದ ಮಾತ್ರ ಪ್ರಪಂಚದ ಪೊರ್ಲು ಪೊಲಿಗರು ತೂಪುನಂಚಿನ ಈ ಕನ್ನಡ ನಮ್ಮ ಭಗವಂತನು ತುಯ್ಯರ ಪ್ರಯತ್ನ ಮಲ್ಪೆರ ಬಲ್ಲಿ ನಮ್ಮ ಆತ್ಮದ ಕಣ್ಣಿನ ದೆತ್ತದು ನಮ್ಮ ಭಗವಂತನು ತುಯ್ಯಂದಾಂಡ ಭಗವಂತೆ ದಾನೆ ದಾದ ಏತು ಪನುಪುನ ಸತ್ಯನು ತೆರಿಯನೇರ ಸಾಧ್ಯ ಆಪುನು ಪನುಪುನೇನು ಇತ್ತನಿಕ್ಕೆ ಅನ್ನು ತೋಜಾದು ಕೊರತೆ ಈತನೇಟ ಪ್ರಪಂಚದ ಪೊರ್ಲು ಪೊಲಿಗೆ ತೂಪುನ ಕನ್ನಡಿ ಏನನ್ನು ತುಯ್ಯನೆ ಅಪ್ಪಗ ಕೃಷ್ಣನಿಗೆ ಅಪ್ಪಗಪ್ಪಗ ವಿರೋಧ ತೊಂದರೆ ಇತ್ತ ಕೃಷ್ಣ ಜನ ಸರಿ ಇಚ್ಚಿಂದ ಪಂಡೊಂದಿತ್ತ ಇತ್ತ ನಿನ್ನ ಆತ್ಮದ ಕಣ್ಣಿನ ದೆತ್ತದು ತುಯ್ಯನೇರ್ದ ಕೃಷ್ಣ ಏತು ದಾನೆ ದಾದಾ ಪನ್ಪುನ ಸತ್ಯನಿಗೆ ಗೊತ್ತಾನಂತ ಖಂಡಿತ ದೇವರೇ ಈ ತೂಲ ಹೂವಾಂಡಲ ಒಂಜಿ ವಸ್ತು ನಮ್ಮ ತೂಕು ಪಾಡಿದ ದಾದಾಪುಲು ಒತ್ತದು ಬೋಪುಡು ತೂಟು ತೂವೆ ಅದು ಬೋಪುಡು ಆಂಡ ನಿನ್ನ ಬುಳೆದಿ ನೀ ತೂಕು ಪಾಡ್ಯ ಮುಡಿತಿನಂಚಿನ ಪೂ ಬಾಡಂದಿನ ಲೆಕ್ಕ ಆ ತೂರ್ದ ಲಕ್ಕದ ಬತ್ತದ ನಾಂಡ ಆ ಲೆಂಚಿನ ಪತಿವೃತೆ ಪನ್ಪುನ ನೀ ತೆರಿಯೋದು ಸರಿ ಅವೇಳ ರಾತ್ರ ಆಲೇನೆ ನಾನಾಂಡಲ ಸ್ವೀಕಾರ ಮಲ್ತದು ದೇವೇರು ಪಂಡ ದಾದಾ ಪನ್ಪುನ ಸತ್ಯನು ತೆರಿದು ಆ ನೆಲೆಟ್ಟು ಬದುಕನ್ನು ಎಟ್ಟೆ ರೀತಿಯಲ್ಲಿ ಸಾಗಾಲ ನಿನ್ನ ಎನ್ನ ಆಶೀರ್ವಾದ ನಿಕ್ಕೆ ಏಪಲ ಉಂಡು ದಾಯಬಲು ಮುಡೇದಿನ ತೂಕು ಪಾಟ್ನಾಡಿಗೆ ಭಾರಿ ಮಲ್ಲ ಒಂಜಿ ಪಾತಕ ಮಲ್ತನ ಆ ಪಾಪದ ಲೇಪ ನಿನ್ನ ಅಂಟೊಂದಿತ್ತು ಐನು ಪರಿಹಾರ ಮಲ್ಪೆರೆ ಯಾರುಲ್ಲ ಎಟ್ಟೆ ರೀತಿಯಲ್ಲಿ ಬದುಕಲ ಕೋಲ ದೇವರೇ ನಾನು ಎನ್ನ ಬುಡದಿನಿ ಇರೆಗೆ ಅರ್ಪಣೆ ಮಲ್ತೆ ಅಲ್ಲೇನೆ ಪ್ರಸಾದ ಆದಿ ಎಂಕು ಕೊರೊಂದುಲ್ಲ ದೇವರಿಗೆ ನಮ್ಮ ಪೂಜೆ ಮಲ್ತ ನಾಂಡ ಭಕ್ತರಿಗೆ ಪ್ರಸಾದ ಕೊರೊಡ್ಚ ಅಂದು ಐಕೆ ಎಂಕು ಪೂಜೆ ಮಲ್ತ ಪ್ರಸಾದ ರೂಪಡು ನಿಕ್ಕಾಲೇನು ಕೊರಿಯೆ ಸರಿ ದೇವರೇ ಅಂಡ ಈರು ಏಪ ಬರ್ಪರು ಪಂಡದು ಯಾನ್ ಇನ್ನಿಡ್ದು ಬೊಕ್ಕನೆ ಭಜನೆ ಮಲ್ಪರ ಶುರು ಮಲ್ಪೆ ಸರಿ ರಾಮಕೃಷ್ಣರು ಇಲ್ಲದೆ ಬರ್ಪೆರೆ ಬಾಗಿಲ ದಪ್ಪಲೆಯ ರಾಮದೇನು ಬದಲೆ ಬಾಗಿಲ ದಪ್ಪಲೆಯ ಬದುಕಡು ನಮ್ಮ ಬರೋರ ಎಂಜೆಂಚಿನ ನಾಟಕನು ಗೊಪ್ಪಡಾಪುನು ಅರ್ಥ ಈ ನಾಟಕದ ಸೂತ್ರಧಾರಿ ಏ ಆದಿತ್ತ ನಿನಡ್ದಾತ್ರನೇ ಈ ನಾಟಕ ನಡತನೆ ಆಂಡ ಎಟ್ಟೆಪ್ಪದ ಒಂಜಿ ಕತೆ ಜನಕುಲೆಗುಂದೆಟ್ಟಿತ್ತಿನ ತಿರುಳು ಆಕಲ್ಲ ಬದುಕುಗ ಆಧಾರವಾದ ತಿಕ್ಕಡುಂದು ನಮ್ಮ ಎಣ್ಣೆಂದು ಈ ಪುಣ್ಯ ಕತೆಗೆ ಮಂಗಳ ಪದ್ಯನು ಪನಿಯರ ಸಭಿಕೆರೆಡ್ದು ಅಪ್ಪಣೆ ಭದ್ರಂ ಶುಭಂ ಮಂಗಳ.